ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಬೂತಾಯ್ದ ಕಜಿಪುನು ತಾರಾಯಿ ಪಾಡಂದೆ ಪುಳಿಮುಂಚಿ ಮಂತು ತೋಜ್ಪ ಒಂದುಲ್ಲೆ ಇತ್ತವೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ ಒಂತ ಎಣ್ಣೆನು ಪಾಡೊಂದುಲ್ಲೆ ಉದ್ದ ಮುಂಚಿ 22 ಕೊತ್ತಂಬರಿ 2 ಟೇಬಲ್ ಸ್ಪೂನ್ ದಾತು ಜೀರಿಗೆ ಅರ್ಧ ಟೀ ಸ್ಪೂನ್ ದಾತು ಮೆತ್ತೆ 1/4 ಟೀ ಸ್ಪೂನ್ ದಾತು ಬೆಳ್ಳುಳ್ಳಿ 2 ಎಸಳು ಸಾಮಾನು ಮಾತ 2 ನಿಮಿಷದ ಪೊರ್ತು ಪೊತ್ತುದಾಯಿನೆ ಐಕ್ ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ 2 ದಂಟದಾತು ನೆಸಲ್ ತಪ್ಪು ಪಾಡೊಂದೆ ಒಂತೆ ಪೊರ್ತು ಪೊತ್ತುದಾಯಿನೆ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು ಪೊತ್ತುದಿನ ಸಾಮಾನು ಮುಂಚಿ ಸಾಮಾನು ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ನೆನು ನೀರು ಪಾರ್ದು ಸಣ್ಣ ಕಡೆ ಉಂಡಾಂಡು ಮಂಜಲ್ದ ಪುಡಿ 1/2 ಟೀ ಸ್ಪೂನ್ ದಾತು ಪುಳಿ ಒಂಜಿ ನೀರುಳ್ಳಿನು ಪಾಡೊಂದೆ ನೀರುಳ್ಳಿನು ಪೊದು ಪಂದೆನೆ ಪಾಡೊಂದೆ ನೇನು ಸಣ್ಣ ಕಡೆ ಉಂಡಾಂಡು ಇತ್ತ ಕಡೆದಾತನು ತುಲೆ ಇಂಚನೆ ಕಡೆ ಉಂಡಾಂಡು ಯಾನ್ ಮೊಲು ಮಣ್ಣದ ಬೆಸಲೆಗು ಒಂತೆ ತಾರದೆಣ್ಣೆನು ಪಾಡೊಂದುಲ್ಲೆ ಐಕು ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಕಾಯಿ ಮುಂಚಿ ಒಂಜಿ ಜನ 2 ಪಾಡೊನೊಲ್ಲಿ ಶುಂಠಿ ಎಲ್ಯ ತುಂಡು ಸಣ್ಣ 3 ದಿನ ನೆಸಲ್ ತಪ್ಪು ಈತೇನು ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡು నేను ಒಂತೆ ಒಂಜಿ 2 ನಿಮಿಷದ ಪೊರ್ತು ಪೊತ್ತುದಾಯಿನಿ ಇಂದೆಕ ಅರೆಪ್ಪುನು ಪಾಡೊಂದುಲ್ಲೆ ಯಾನ್ ಮೊಲು ತಾರಾಯಿನ ಪಾಡೊಂದಿಜಿ ಪುಳಿಮುಂಚಿ ಮಂತು ತೋಜ್ಪ ಒಂದುಲ್ಲೆ ನನಂದೇಕ ನೀರು ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಉಪ್ಪು ರುಚಿಗೆ ಬೋಡಾಯಿನಾತ್ ಇತ್ತ ಯಾನಂದೇನು ಮಿಕ್ಸ್ ಮಂತದು ತೂವೊಂದುಲ್ಲೆ ನೀರು ಒಂಜಿ ವೇಳೆ ಬೋಡಿತ್ತಂಡ ಪಾಡೊಂಡಾಂಡು ಕೊಂತೆ ದಪ್ಪ ಉಂಡ ಈ ಕೊಂತೆ ನೀರ್ನು ಪಾಡೊಂದುಲ್ಲೆ ಅರೆಪುನು ಮಸ್ತ್ ದಪ್ಪಲ ದೀವೊಂದಿಜಿ ಅಂಚನೆ ಮಸ್ತ್ ತೆಲ್ಪುಲ ದೀವೊಂದಿಜಿ ಈತ್ ದಪ್ಪ ದೀಂಡ ಯಾವು ಇತ್ತ ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ ಇತ್ತ ತುಲೆ ಅರೆಪು ಕೊದ್ದಿದುಂಡು ಅರೆಪು ಕೊದ್ದಿನ ಬಕ ನಮ ಬೂತಾಯಿ ಮೀನು ಇಂದೆಕ್ ಪಾಡೊಂಡಾಂಡು ಯಾನ್ ಮೂಲು 1 kg ದಾತ ಬೂತಾಯಿನು ದೆತೊಂದೆ ಬೂತಾಯಿ ಮೀನು ಪಾಡೊನ್ನ ಬಕ ಅರೆಪು ದೊಟ್ಟಿಗೆವೇನು ಮಿಕ್ಸ್ ಮಂತೊಂಡಾಂಡು ನನಂದೇನು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡೋಡು ಬೂತಾಯಿ ಮೀನು ಬೇಗನೆ ಬೇಯ್ಪುಂಡು ಒಂತೆ ಪೊರ್ತು ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ನಯ್ಯಾವು ಇತ್ತ ತುಲೆ ಕಜಿಪು ಕೊದ್ದಿದುಂಡು ಮೀನ್ನ ಬೇಯ್ತದುಂಡು ತುಲೆ ತೊಚ್ಪ ಒಂದುಲ್ಲೆತ್ತೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಎನ್ನ ಚಾನೆಲ್ನ ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ ಥ್ಯಾಂಕ್ ಯು.